ಸೂಪರ್ ಇತ್ತು ಮೂವಿ ಎಡ್ಡೆ ಥೀಮ್ ಇತ್ತುಂಡು ಪಂಡ ಸಮಾಜ ಒಂಜಿ ಬೋಡಾಪಿನ ವಿಷಯ ಒಂದು ಫಿಲ್ಮ್ ತೋಜದೇರು ಏನ ಪಂಡ ಕುಡಿತರದು ಒಂಜಿ ಫ್ಯಾಮಿಲಿ ಎಂಚ ಹಾಳಾಪುಂಡು ಅವಿನ ಬುಂಡ ಒಂಜಿ ಫ್ಯಾಮಿಲಿ ಎಂಚ ಎಡ್ಡೆ ಆಪಿನ ಪಂಡ ಒಂಜಿ ಎಡ್ಡೆ ಥೀಮ್ ಕೊಡ್ತೇರು. ಆ್ಯಕ್ಚುಲಿ ಮಸ್ತ್ ಖುಷಿ ಆಯ್ನ ಪಂಡ ಎಡ್ಡೆ ಮೆಸೇಜ್ ಜನಕ್ಕುಲೆ ಪಂಡ ಒಂಜಿ ಪೊನ್ನಡಸರದೇ ಪರ್ಪಿನ ಆಣಲು ಒಂಜಿ ಪೊನ್ನಡಸರದೇ ಬುಡ್ಪೇರು ಪರ್ಪಿನವೆನ್ಲ ಸೊ ಎಡ್ಡೆ ಮೆಸೇಜ್ ಖುಷಿ ಅಂದ್ ಮಸ್ತ್ ಖುಷಿ ಆಂಡ್ ಓವರಾಲ್ ಪಂಡ ಒಂಜಿ ಫ್ಯಾಮಿಲಿ ಮೂವಿ ಮಾತಗಲ ಕುಲ್ಲು ತೂವೋಡು ಎಸ್ಪೆಷಲಿ ಪರ್ಪಿನಗಲು ತೂವೋಡೆ ಪ್ರತಿಯೊರಿಯನ್ಲ ನಮ್ಮ ಒಂದು ಇನ್ಸಲ್ಟ್ ಮಲ್ಪೆರವಲ್ಲಿ ಪರ್ಪಿನಗಳೆಲ್ಲ ಬ್ಯಾಲೆ ಹಾಪುಡು ಅಗಲ ಬೋರ್ಡ್ ನಂಗೆ ಪಂಡದು ಒಂಜಿ ಮಾದರಿ ಅದು ಈ ಸಮಾಜೋತವಾಜದ್ದು ಗೌರ್ಮೆಂಟ್ಗೆಲ್ಲ ಅಗಲ್ಡ ಫಾಯ್ದ ಉಂಟು. ಉಡುಪಿದ ಈತ್ ಜನ ಒಂಜಿ ಥಿಯೇಟರ್ ಬಾರಿ ಸಮಯದ ಬೊಕ್ಕ ದೂಪಿ ಅವಳು ನಮ್ಮ 90 ml ಚಿತ್ರಕ್ಕೆ ಈತ ಜನ ಬೈದರ್ ಬಂದ್ರೆ ಭಾರಿ ಖುಷಿದ ವಿಷಯ ನೆಟ್ಟು ಪಿಕ್ಚರ್ ಕೆಂದಿದ್ರೆ ಒಂದು ಮೆಣಸಿದ ಖುಷಿ ನಮಗೆ ಜಾನಿಗೆ ಪಿಕ್ಚರ್ ಎಡ್ಡೆ ಉಂಟು ದಾದೆತ್ತು ಸ್ಪೆಷಲ್ ಏನು ಫಸ್ಟ್ ಟೈಮ್ ತುಳಸಿ ಮೂವಿ ಖುಷಿ ಖುಷಿ ಮಸ್ತ್ ಎಡ್ಡೆ ಇತ್ತು ಮೂವಿ ಮಸ್ತ್ ಖುಷಿ ಅಂಡ್ ತುಳು ಮೂವಿ ಇಂಚ ಒಂಜಿ ಒಂದೆಟ್ ಮಲ್ದಿನ ಮಸ್ತ್ ಖುಷಿ ಅಂತ ವಿಶೇಷ ಸಂದೇಶ ವಿಶೇಷ ಪಂಡ ಅವೇ ನೆಕ್ಸ್ಟ್ ಆಗಲು ಚೇಂಜ್ ಆವರೆಗ್ಲ ಆಪೇರು ಇಜ್ಜಡ ಅವಾಗಲಾಗಲ್ಲ ಇಷ್ಟ ಬಂದು ಬಂಡಾರಂತ ಲಾಯ್ಕಿತ್ತು ಆ್ಯಕ್ಟಿಂಗ್ ಪೂರ ಎಡ್ಡೆ ಇತ್ತು ಮಸ್ತ್ ಲಾಯ್ಕ್ ಇತ್ತು ಕಾಮಿಡಿ ಕತೆ ಕಾಮಿಡಿ ಫುಲ್ ಪೂರ ಲಾಯ್ಕ್ ಇತ್ತು ಎಡ್ಡೆ ಇತ್ತು ರೆಕಮೆಂಡ್ ಮಾಡ್ಬೋದು ಹಾಂ ಮೂವಿ ಎಡ್ಡೆ ಇತ್ತು ಮಾತ್ರ ಒಂದು ಹೀರೋಲ್ ಎಡ್ಡೆ ಆ್ಯಕ್ಟ್ ಮಾಡ್ತೀರಿ ಬಕ್ಕ ಅವಿ ವಿಲಾನ್ಲ ಎಡ್ಡೆ ಪಾರ್ಟ್ ಸೈಕ್ ಮಲ್ದೇರಿ ಹಾಂ ಸಖತ್ತುಂಡು ಮೂವಿ ಮಾತ್ರ ಪೂರ ಬಾತ ತೂವೋಡು ಮೂವಿ ತೂವೋಡು ಪೂರ ಸಖತ್ತಾತು ಮೂವಿ ಸೂಪರ್ ಇತ್ತು ಮೂವಿ ಎಡ್ಡೆ ಥೀಮ್ ಇತ್ತುಂಡು ಪಂಡ ಸಮಾಜ ಒಂಜಿ ಬೋಡಾಪಿನ ವಿಷಯ ಒಂದು ಫಿಲ್ಮ್ ತೋಜದೇರು ಏನ ಪಂಡ ಕುಡಿತರದು ಒಂಜಿ ಫ್ಯಾಮಿಲಿ ಎಂಚ ಹಾಳಾಪುಂಡು ಅವಿನ ಬುಂಡ ಒಂಜಿ ಫ್ಯಾಮಿಲಿ ಎಂಚ ಎಡ್ಡೆ ಆಪಿನ ಪಂಡ ಒಂಜಿ ಎಡ್ಡೆ ಥೀಮ್ ಕೊಡ್ತೇರು. ಆ್ಯಕ್ಚುಲಿ ಮಸ್ತ್ ಖುಷಿ ಆಯ್ನ ಪಂಡ ಎಡ್ಡೆ ಮೆಸೇಜ್ ಜನಕ್ಕುಲೆ ಪಂಡ ಒಂಜಿ ಪೊನ್ನಡಸರದೇ ಪರ್ಪಿನ ಆಣಲು ಒಂಜಿ ಪೊನ್ನಡಸರದೇ ಬುಡ್ಪೇರು ಪರ್ಪಿನವೆನ್ಲ ಸೊ ಎಡ್ಡೆ ಮೆಸೇಜ್ ಖುಷಿ ಅಂದ್ ಮಸ್ತ್ ಖುಷಿ ಆಂಡ್ ಓವರಾಲ್ ಪಂಡ ಒಂಜಿ ಫ್ಯಾಮಿಲಿ ಮೂವಿ ಮಾತಗಲ ಕುಲ್ಲು ತೂವೋಡು ಎಸ್ಪೆಷಲಿ ಪರ್ಪಿನಗಲು ತೂವೋಡೆ ಓಕೆ ಸೂಪರ್ ಹಾಂ ಮಸ್ತ್ ಇಷ್ಟ ಪೂರ ಇಷ್ಟ 100 days ಡೇ ಫುಲ್ ಉಂದಾವಡ್ ಪಂಡ ವಿಶೇಷವೇ ಒಂಜಿ ಫ್ಯಾಮಿಲಿದ ಒಂದೇಟು ಪಂಡ ರಿಕ್ಸ್ ಮಲ್ತುಂಡ ಬಕ್ಕ ಅಕಲೆಗ್ ಲಾಸ್ಟ್ ಕಂಡಲ ಒಂಜಿ ಬುದ್ಧಿ ಬರ್ಪುಂಡು ಪಂಡ ಸೂಪರ್ ಉಂಡು 100 days ಪೋಪುಂಡು ಗ್ಯಾರಂಟಿ ಸೂಪರ್ ಉಂಡು ಸ್ಪೆಷಲ್ 90 ಉಂಡದ ಸ್ಟೋರಿ ಎಡ್ಡೆ ಉಂಡು ಸೂಪರ್ ಎಂಜಾಯ್ ಮಾಡ್ದೆ ನಾನು ಎಲ್ಲೇದ 10 ಗಂಟೆ ಬತ್ತು ತೂತು ಹೋಗ್ಬೇನು ಥ್ಯಾಂಕ್ಸ್ ವೆಲ್ಕಮ್ ಬೈ ಖುಷಿ ಅನ್ ಮಸ್ತ್ ಖುಷಿ ಅನ್ ಹೇಳ್ತಾರೆ ಕಾಮಿಡಿ ಎಂಚಾನು ಮೇಡಮ್ ಎಂಚಾನು ಒಂದು ಎರಡು ಬಾತಿರ ಬಾತಿ ಎಡ್ಡೆ ಇತ್ತುಂಡು ಸಮಾಜಕ್ಕೆ ಎಡ್ಡೆ ಮೆಸೇಜ್ ಕೊಡ್ತುಂಡು ಏನು ಪಂಡ ಹೀರೋಲ ಎಡ್ಡೆ ಆ್ಯಕ್ಟ್ ಮಾಡ್ತಿದ್ದಾರೆ ವಿಲನ್ ಕೂಡ ಸೂಪರ್ ಆತುಂಡು ಸಂದೇಶ ಉಂಟು ಸಿನಿಮಾ ಸಂದೇಶ ಪಂಡ ಸಮಾಜಕ್ಕೆ ಬೋಡಾಪಿನವೇ ಪಂಡ ಐತೆ ಕಿನ್ನೆ ಜೋಕುಲು ಪರೋಡ್ ಪರ್ಪಿನ ಐಕ್ಲು ಅಂತ ಒಂದಾಗಲು ಅರ್ಥ ಮಲ್ತ ನೋಡು ಪಂಡ ಎಂಚ ಹಾಪುಂಡು ಪರಿಬಕ ಇಲ್ಲದಾಗಲೇ ಅಂದು ಇಲ್ಲದಾಗಲು ತಾದಿಡ್ ಬುರ್ರೆ ಬಲ್ಲಿ ಪನ್ಪಿನ ಮೆಸೇಜ್ ಉಂದೇಟುಂಡು ನಾನು ತುಂಬ ನಮ್ಮ ಈ ಯುವ ಪೀಳಿಗೆದಾಗಲು ಪರ್ಪಿನ ಬುಡೋಡು ಪಂಡು ಆನಂದ ಮಸ್ತ್ ಖುಷಿ ಉಂಡು ಕಾಮಿಡಿ ಮಸ್ತ್ ಉಂಡು ಮಸ್ತ್ ಎಂಡ ಎಡ್ಡೆತ್ತನು ಒಂಚೂರು ಎಮೋಷ್ನಲ್ ಇದೆ ಆಯ್ನ ಪಂಡಾರಿಗೆ ಒಂಚೂರು ಇನ್ಸಿಡೆಂಟ್ ಆಯ್ನ ಅದೊಂಚೂರು ಎಮೋಷ್ನಲ್ ಆ್ಯಂಡ್ ಎಡ್ಡೆತ್ತನು ಎಡ್ಡೆತ್ತುಂಡು ಅವು ಎಮೋಷ್ನಲ್ ಆದಿತ್ತು ಒಂಚೂರು ಎಡ್ಡೆತ್ತು ಹಾಂ ಪೂರ ಎಡ್ಡೆತ್ತು ಸೂಪರ್ ಉಂಟು. ನನ್ನ ಫ್ರೆಂಡ್ಸೇ ಒಂದು 40-50 ಜನ ಬಂದಿದ್ದಾರೆ. ತುಂಬ ಚೆನ್ನಾಗಿದೆ. ಅಂದರೆ ಕುಡಿಯೋದ್ರಿಂದ ಏನೆಲ್ಲ ಅನಾಹುತ ಆಗುತ್ತೆ ಅಂತ ತೋರಿಸ್ಕೊಟ್ಟಿದ್ದಾರೆ. ಮತ್ತು ಒಂದು ಹೆಣ್ಣಿಂದ ಕೂಡ ಒಬ್ಬರು ಲೈಫ್ ಚೇಂಜ್ ಆಗ್ಬೋದು ಅನ್ನೋ ತೋರಿಸ್ಕೊಟ್ಟಿದ್ದಾರೆ. ತುಂಬ ಚೆನ್ನಾಗಿದೆ ಲಾಸ್ಟ್ ತನಕ, ಫಸ್ಟಿಂದ ಲಾಸ್ಟ್ ತನಕ. ಕಾಮಿಡಿ ಕೂಡ ಸೂಪರ್. ಸೊ 90 ml ಒಂಜಿ ಫ್ಯಾಮಿಲಿಂದ 90 ml ಪನ್ನೋಡ ಒಂಜಿ ಭಾರತ 90 ml ಪನ್ನೋಡ ಅಂತ ಗೊತ್ತಾಪುಜಿ. ಬಟ್ ಎಸ್ ಒಂಜಿ ರಿಯಲ್ ಲೈಫ್ ಇನ್ಸಿಡೆಂಟ್ ದೊಜಿಪಾದೇರು ಮಾತನ್ನ ಫ್ಯಾಮಿಲಿ ದಾದಂಡಲ ಆಪುಂಡು ಬಾರಡು ಪೋದು ಕುಲ್ಲುದು ಒಂಜಿ 90 ml ಪೆಗ್ ಪಾಡುನ ವಿಷಯನೇ ಬೇತೆ. ಮಾತ್ರ ಸಿನಿಮಾ ಥಿಯೇಟರ್ಗೆ ಬರ್ತದೆ 90 ml ಸಿನಿಮಾ ತೂಪಿನ ವಿಷಯನೇ ಬೇತೆ. ಸೊ ಐ ವುಡ್ ರಿಕ್ವೆಸ್ಟ್ ಆಲ್ ದಿ ಆಡಿಯನ್ಸ್ ಟು ಪ್ಲೀಸ್ ಕಮ್ ಆ್ಯಂಡ್ ವಾಚ್ ದಿಸ್ 90 ml.
ಪಿಕ್ಚರ್ ಲೈಕ್ ಉಂಡಿ ಎಂಕಲೆ ಬಾರಿ ಒಂಜಿ ಖುಷಿ ಉಂಡು ವಿಶೇಷ ಪಂಡ 90 ಒಂಜಿ ML ಉಂಟು ನಮ್ಮ ಪಾಡುಜ ಅಣ್ಣ ಪಾಡ್ದು ಇತ್ತಿನಗೆಲ್ಲ ಉಂಡಲ್ಲ ಅವೊಂಜಿ ಖುಷಿ ಹಾಪುಂಟದೆ ಭಾರಿ ಇಂಚೆಟ್ಟದ ಒಂಜಿ ಪಿಕ್ಚರ್ ನನಲ ನಿಗಲು ತೋಡು ಮಾತೆರೆಲ್ಲ ಬಲೆ ಲೆಸಂಬಲೆ ಈ ಪಿಕ್ಚರನ್ನು ನಿಗಲು ಆಯ್ನಾತ ಪೊಡ್ಲೋಡು ತೂಲೆ 90 ಫಿಲ್ಮ್ ಒಂಜಿ ಎಡ್ಡೆ ಒಂಜಿ ಹೆಂಗ್ ನಗಲು ಒಂಜಿ 90 ಪಾಡ್ದು ಪಂಡ ಒಂಜಿ ಒಂದೇಟಿ ಪುನ ಒಂಜಿ ಜವಾಬ್ದಾರಿ ಪುನ ಒಂಜಿ ಉಡುಗೆ ಒಂಜಿ ಡ್ರಿಂಕ್ಸ್ ಪಾಡೊಂದಿಪ್ಪೆ ನೆಕ್ಸ್ಟ್ ಅವಳು ಮುಂದೆ ಆವಡು ಒಂಚೂರು ಚೇಂಜ್ ಆವಡು ಅప్పుడు ಎಡ್ಡೆ ಎತ್ತನ ಒಂಜಿ ಫಿಲ್ಮ್ ಒಂಜಿ ಫ್ಯಾಮಿಲಿ ತೂಪಿನ ಫಿಲ್ಮು ಸೂಪರ್ ಮಾಡ್ತಾರೆ ಅವನು ವಿನೂತ್ ಅವ್ರು ಅರ್ನ ಆ್ಯಕ್ಟಿಂಗ್ ಬಂಡ ಯಾರು ತೋಂದು ಬರೋದಿಲ್ಲ ಯಾರನ್ನ ಒಂಜಿ 4 ಫಿಲ್ಮಲ್ಲ ಓಕೆ ವಿನೂತ್ ಪಂಡ ಫಸ್ಟ್ ಆರು ಒಂಜಿ ಬೇತೆ ಒಂಜಿ ಒಂದು ಮಾಲ್ ತಂದುಲ್ಲೇರು ಕ್ಯಾರೆಕ್ಟರ್ ಆಡ ಒಂದೇಟ ಆರು ಸಖತ್ ಮಲ್ದೇರು ಹಿಂಗೆ ಭಾರಿ ಖುಷಿ ಆನು ವಿನೂತ್ ನಾನು ಮಲ್ಲ ಫ್ಯಾನ್ ಅಂಚೆ ಬಕ ಆರು ಹೀರೋನಿಲ್ಲ ಸ್ಪೆಷಲ್ ಪಂಡ ಆರ್ನ ಅಮ್ಮ ಬರ್ದೇ ಇರುತ್ತೆ ಆರ್ನಲ್ಲ ಭಾರಿ ಒಂಜಿ ಖುಷಿ ಆನೆ ಸೊ ಆಂಡ ಸೂರಜ್ ನಾನು ವ್ಯಾಪಾರ ತೊಂದಿಲ್ಲ ಇರ್ನ ವೀಡಿಯೋಸ್ ಎಡ್ಡೆ ಆತಂಡು ಮೂವಿ ಪೂರ ಆ್ಯಕ್ಟಿಂಗ್ ಪೂರ ಸೂಪರ್ ಆತಂಡು ಬಟ್ ಬೊಕೊಂಜಿ ಎಡ್ಡೆ ಮೆಸೇಜ್ ಪಂಡಗ ಡ್ರಿಂಕ್ಸ್ ಮಲ್ಪುನಗಲು ಮಲ್ಪುಲೆ ಆಂಡ ನಿಗಿಲ್ನ ಒಂಜಿ ಕಂಟ್ರೋಲ್ಡ್ ಮಲ್ಪುಲೆ ಏನಿರುತ್ತೆ ಫ್ಯಾಮಿಲಿ ಪನಗ ಪೂರ ಸೇಫ್ ಮಲ್ಪುಲೆ ಪೂರ ಲವರ್ಸ್ ಫ್ಯಾಮಿಲಿ ಪೂರಗಳು ಉಪ್ಪೇರಿಲ್ಲ ಅಂಚಪ್ಪನಗ ಡ್ರಿಂಕ್ಸ್ ಇದ್ದ ಪಿರೋಡೆ ಜಾಸ್ತಿ ಪೂರ ಒಡ್ಚಿ ಇಂಚಿನ ಒಂಜಿ ಎಡ್ಡೆ ಮೆಸೇಜ್ ಸೊ ಎಡ್ಡೆ ಸೂಪರ್ ಆಂಡ್ ಸಪೋರ್ಟೆಡ್ ಎಂಕ್ಲ ಪಿಕ್ಚರ್ ಬಾರಿ ಸೋಕೆತ್ತಂಡು ಮಾತಾರ್ನಲ್ಲ ಆ್ಯಕ್ಟಿಂಗ್ ಎಡ್ಡೆ ಆತಂಡು ಮಾತೆರ್ಲ ಥಿಯೇಟರ್ ಕೈತಲ್ ಬಂದೇ ತೋಡು ಬೊಕ ಒಂಜಿ ಪರ್ಪಿನ ಒಂಜಿ ವಿಷಯ ಇಡ್ಲ ಒಂಜಿ ಎಡ್ಡೆ ಮೆಸೇಜ್ ಕೊಡ್ತಾರೆ ಮಾತೆಲ್ಲ ಇತ್ತೆ ಬಾರ್ಗ ಪೋಂದಿತ್ತಾರೆ ಇತ್ತೆ ಸುರುಕು ಥಿಯೇಟರ್ಗೆ ಬರ್ತದೆ 90 ml ಪಿಕ್ಚರ್ ತೋರೆ ಮಾತಾ ತುಳು ಬಂದವ್ರಿಗೆ ಏನಕ್ಕೆನಂದಿಲ್ಲ ಥ್ಯಾಂಕ್ ಯು ಪಿಕ್ಚರ್ ಎಡ್ಡೆ ಮೆಸೇಜ್ ಉಂಡು ಕಾಮಿಡಿ ಉಂಡು ಆ್ಯಕ್ಷನ್ಲ ಉಂಡು ರೋಷನ್ ಶೆಟ್ಟಿನ ಆ್ಯಕ್ಟಿಂಗ್ ಹೀರೋನ ಬೊಕ ರುಹಾನಿ ಶೆಟ್ಟಿನ ಆ್ಯಕ್ಟಿಂಗ್ ಯಾನ್ ಆ್ಯಕ್ಚುಲಿ ತುಳುನಾಡ ರಕ್ಷಣಾ ವೇದಿಕೆದ ಜಿಲ್ಲಾ ಉಪಾಧ್ಯಕ್ಷ ಉಡುಪಿ ಫಿಲ್ಮು ತುದು ಖುಷಿ ಆಂಡು ಬೊಕ ನೆಟ್ ಎಡ್ಡೆ ಮೆಸೇಜ್ ಉಂಡು ಗಂಗಸರೋಡು ಪೂರ ದಾದ ಅನಾಹುತ ಆಪುಂಡು ಇತದ ಸಿಚುವೇಶನ್ ಜೋಕ್ಲೆಗ್ಲ ಎಡ್ಡೆ ಮೆಸೇಜ್ ಉಂಡು ಕಾಮಿಡಿಲ್ ಉಂಡು ಆ್ಯಕ್ಟಿಂಗ್ಲ ಲಾಯ್ಕ್ ಆತನು ಫಿಲ್ಮ್ ಲಾಯ್ಕ್ ಉಂಡು ಫಿಲ್ಮ್ ನಡಪುಂಡು ಪೊರ್ಲಾದ್ ಬೊಕ ಕಾಮಿಡಿ ಆ್ಯಕ್ಟರ್ ನಕ್ಲ ಮಾತಲ ಒಂದು ಲಾಯ್ಕ್ ಉಂಡು ಏನೇ ಆ್ಯಕ್ಟಿಂಗ್ ಪೂರ ಲಾಯ್ಕ್ ಉಂಡು ಪಡಿಲ ಎಡ್ಡೆ ಆ್ಯಕ್ಟ್ ಮಾಡ್ದೇರು ಮೇರ್ ನಮ್ಮ ಅರವಿಂದ್ ಬಳ್ಳಾರ್ ಆ್ಯಕ್ಟಿಂಗ್ ಮಾಡಿದ್ರು ಬೊಕ ಬಳ್ಳಾರ್ ಕೊನಾಜ್ ಮೀಜಾರ್ ಪೂರಲ್ಲ ಎಡ್ಡೆ ಆ್ಯಕ್ಟಿಂಗ್ ಮಾಡ್ದೇರು ಇಂಚೆನೆ ನಲ್ಲ ಫಿಲ್ಮ್ ಬರೋಂದಿ ಪಾಡ ನಿಕಲ್ನ ಮಾತ ಅರ್ನ ವಿಲಾನು ಎಡ್ಡೆ ಆತನು ಎರ್ನ ರೋಷನ್ ಶೆಟ್ಟಿನ ಆಯ್ಕೆ ತಕ್ಕ ಗತ್ ಬರ ಲಾಯ್ಕ್ ಇತ್ತನ ಹೀರೋಲ ಲಾಯ್ಕ್ ಎಡ್ಡೆ ಮಲ್ದೆ ಹೀರೋನ ಹಿಂಗೆ ಪುದಾರ್ ಮಿಸ್ ಅನ್ನ ಏನು ವಿನೀತ್ ಕುಮಾರ್ ಅವರೆಲ್ಲ ಆ್ಯಕ್ಟಿಂಗ್ ಎಡ್ಡೆ ಮಲ್ದೇರು ಹೀರೋನಿಲ ಎಡ್ಡೆ ಆ್ಯಕ್ಟಿಂಗ್ ಮಲ್ದೇರು ಒಂತೆ ಅಂಡಲ ಅವ್ರನ್ನ ಆ್ಯಕ್ಟಿಂಗ್ ಮಸ್ತ್ ಉಂಡು ಎಡ್ಡೆ ಒಂದುಂಡು ಬೊಕ ಹೀರೋನಿಲ ಪೊರ್ಲುಲ್ಲೇರು ಎಡ್ಡೆ ಉಂಡು ಆ್ಯಕ್ಟಿಂಗ್ ಪೂರ ಅವೇ ಓಕೆ ತೊಂದರೆ ಜಿ ಲೈಕ್ ಆತಂಡು ಸಾಂಗ್ಸ್ ಪೂರ ಲೈಕ್ ಉಂಡು ಬೊಕ್ಕ ಸ್ಪೆಷಲ್ ಸ್ಟೋರಿ ಅಂತ ಮಸ್ತ್ ಡಿಫ್ರೆನ್ಸ್ ಉಂಟು ಮಸ್ತ್ ಪೊರ್ಲು ಲೈಕ್ ಉಂಟು ತೊಂದರೆ ಏರ್ನ ಆ್ಯಕ್ಟಿಂಗ್ ಭಯಂಕರ ಇಷ್ಟ ಸಾಧಾರಣ ಪೂರಗಲ್ ಆ್ಯಕ್ಟಿಂಗ್ ಲೈಕ್ ಉಂಟು ತೊಂದರೆ ಕಾಮಿಡಿ ಮಾತಾ ಕಾಮಿಡಿ ಅವೇ ಕತೆ ಅಂತ ವಿಭಿನ್ನವಾದ ಬಾರಿ ಲೈಕ್ ತೊಂದರೆ ಜಿ ಕ್ಯಾಮರಾ ಫೋಟೋಗ್ರಫಿ ಬೊಕ್ಕ ಸಾಂಗ್ಸ್ ಪೂರ ಲೈಕ್ ಉಂಟು ನಾನು ಸಾಂಗ್ಸ್ ಫಿಲಮ್ಗೆ ಬರ್ತೀನಿ ಬಾರಿ ಲೈಕ್ ಉಂಟು ಸಾಂಗ್ಸ್ ಮೆಲೋಡಿ ಅದು ಒಂದೊಂಜಿ ಬಾರಿ ಎಡ್ಡೆ ಫಿಲ್ಮ್ ನಮ್ಮ ಇದ ಮುಟ್ಟದ ಫಿಲ್ಮ್ಡು ಟಾಪ್ ಫಿಲ್ಮ್ ಅದುಂಡು 90 ml ಪಂಡದು ಐಟ್ ಒಂಜಿ ಕಾಮಿಡಿದ ಕಿಕ್ 90 ml ಕಿಕ್ ಇಡ್ಲ ಬಾರಿ ಒಂಜಿ ಎಡ್ಡೆ ಕಿಕ್ ಉಂಡು ಐಟ್ ಅವು ಸಮಾಜಕ್ಕೆ ಒಂಜಿ ಮಾದರಿ ಆಯ್ನಂಚಿನ ವಿಷಯ ಪ್ರತಿ ವರಿಯನ್ಲ ನಮ್ಮ ಒಂದು ಇನ್ಸಲ್ಟ್ ಮಲ್ಪೆರವಲ್ಲಿ ಪರ್ಪಿನಗಳೆಲ್ಲ ಬ್ಯಾಲೆ ಆಪುಡು ಅಗಲ ಬೋರ್ಡ್ ನಂಗೆ ಪಂಡದು ಒಂಜಿ ಮಾದರಿ ಅದು ಈ ಸಮಾಜೋತವಾಜದ್ದು ಗೌರ್ಮೆಂಟ್ಗೆಲ್ಲ ಅಗಲ್ಡ ಫಾಯ್ದ ಉಂಟು ಮೂವಿ ಬಾರಿ ಶೋಕ ಬೈದಿಡು ಒಂದದ ಬಗ್ಗೆ ಪಂಡಗಿಜ್ಜು ಸರ್ ಹೆಚ್ಚಿನ ಮೂವಿ ಕೊಡ್ತಾರೆ ಕಾಮಿಡಿ 90 ಪನಗ ಸ್ಟೋರಿ ಲಾಗಿ ಬೈದನು ಪನಗ ನಮಕ್ ಬೋಡಾಯಿನ ಸ್ಟೋರಿ ಇದು ಪರ್ಂಡ ಎಂಚ ಪರ್ಜಿಡ್ ಎಂಚ ಒಂದೊಂದು ಅಂಚ ಒರೇನ ಕ್ಯಾರೆಕ್ಟ್ ಸೂಪರ್ ಐಟ್ದಲ್ಲ ತೆಲ್ಪೆರೆಗೆ ಅವನಿಗೆ ತುಳು ತೈಡ್ ಉಪ್ಪುನೇ ಕಾಮಿಡಿ ತೆಲ್ಪೆರೆಗತೆ ಸೂಪರ್ ಅದನ್ನು ಫೈಟ್ ಸ್ಟೋರಿ ಲಾಯ್ಕ್ ಖುಷಿ ಅಂತದ್ದು ಬರೋಲಿ ಮಾತೆಲ್ಲ ಬರೋಲಿ ಒನ್ಸ್ ಅಗೇನ್ ಪೂರ ಬತ್ತು ತೂಲೆ ಸಪೋರ್ಟ್ ಮಲ್ಪ್ಲೆ ತುಳು ಪಿಕ್ಚರ್ ಗೆಂದಲೆ ಥ್ಯಾಂಕ್ ಯು ಆಲ್ ಮಸ್ತ್ ಶೋಕ ಆತಂಡ ಕನ್ನಡ ತುಳು ಹಾಂ ಸೊ ಸ್ಪೆಷಲ್ ಆ್ಯಕ್ಚುಲಿ ಏನು ಬಂಡ ಒಂಜಿ 90 ml ತೂವನ ಒಂಜಿ 90 ಪರ್ಕ ಬಂದ ಅದಿತ್ತಂಡು ಬಟ್ ಆಂಡ ಫ್ಯಾಮಿಲಿ ಶೋ ಅದೇ ಅಂಚದು 90 ಪರ್ದು ಬರೋಡ್ಚಿ ಸೊ 90 ml ತೂವೆರೆ ಬಲೆ ಸೊ ಮಸ್ತ್ ಶೋಕ ಆತರು ಮಸ್ತ್ ಆ್ಯಕ್ಟಿಂಗ್ ಪೂರ ಮಸ್ತ್ ಎಡ್ಡೆ ಮಲ್ದೇರು ಒಕ್ಕ ಪೂರಕ್ಲ ಬಲೆ ಏರ್ಲು ಪೂರ ತೂತು ಜರಕ್ಲು ಪೂರ ಬಲೆ ಅಂಚನೆ ತುಳು ಮೂವಿನ ಎಂಕಲ್ ಪೂರ ಗೆಂದವಡು ಸೊ ಬಲೆ ಆಲ್ ದ ಬೆಸ್ಟ್ ಆಲ್ ಟೀಮುಗೂ ಆಲ್ ದ ಬೆಸ್ಟ್ ಮಾಡೋದಿಲ್ಲ ಶೋಕುಂಡು ಸೂಪರ್ ಉಂಡು ಸ್ಪೆಷಲ್ ಮಾತ್ರ ಆ್ಯಕ್ಟಿಂಗ್ ಎಡ್ಡೆ ಉಂಡು ಶೋಕುಂಡು ಮಾತ್ರ ತೆಲ್ತಾ ಮಗ ಎಡ್ಡೆ ಮೆಸೇಜ್ ಉಂಡು ಆಲ್ ದ ಬೆಸ್ಟ್ ಮೂವಿ ಮಸ್ತ್ ಎಡ್ಡೆ ಆಯ್ತಾನ ಒಂಜಿ ಫ್ಯಾಮಿಲಿಡ್ ಪನ್ನಗ ಒಂಜಿ
ಇಪ್ಪನ ಫ್ಯಾಮಿಲಿ ಏತ್ ಒಂಜಿ ಚಟಕು ಬೂರುಂಡ ಏತ್ ಫ್ಯಾಮಿಲಿ ಹಾಳಾಪುಂಡು ಅವರದೊಂಜಿ ಪನಗ ಎಂಚ ಮಿತ್ತು ಬರೋಲಿ ಪಂಡದ ಒಂಜಿ ಎಡ್ಡ ಮೆಸೇಜ್ ನೀವು ವಿನೀತ್ ಸರ್ ತೊಚ್ಪಾದು ಕೊಡ್ತೇರು ಕಾಮಿಡಿಲ ಇತ್ತಂಡು ಮಾತನಲ್ಲ ಆ್ಯಕ್ಟಿಂಗ್ ಸೂಪರ್. ನಮ್ಮ ಇನ್ನು ಉಡುಪಿಗೆ ಬೈದ ಕಲ್ಪನಾ ಥಿಯೇಟರ್ ಸಿಂಗಲ್ ಸ್ಕ್ರೀನ್ ಹೌಸ್ಫುಲ್ ಅಂಡ ಅವನ ಅನುಭವ ಬೊಕ ಇಡೀ ಉಡುಪಿ ಸಿಟಿ ತಿರುಗಿಯಾರು ನೆತ್ತ ಅನುಭವದ ಬಗ್ಗೆ ದಾದ ಮನ್ಪಾರು ಮಸ್ತ್ ಖುಷಿ ಅಂಡ್ ಫಸ್ಟ್ ಟೈಮ್ ಇಂಚ ತಿರ್ಗಿನಿ ಫಸ್ಟ್ ಟೈಮ್ ಒಂಜಿ ಫಿಲ್ಮುದ ಅಂದೆತ್ತ ಮಲ್ಲ ಟ್ಯಾಬ್ಲದ ಲೆಕ್ಕ ತಿರ್ಗಿನಿ ಫಸ್ಟ್ ಟೈಮು ಅಂಡ್ ಥಿಯೇಟರ್ ಈತ ಜನ ತೂದು ಬಾರಿ ಖುಷಿ ಅಂಡ್ ಫುಲ್ ಹೌಸು ಫುಲ್ ಹೌಸು ಅಂಚ ಬಾರಿ ಖುಷಿ ಅಂಡ್ ಇಡೀ ಸಿಂಗಲ್ ಥಿಯೇಟರ್ ಒಂಜಿ ಈತ್ ಹೌಸ್ಫುಲ್ ಆಪುಂಡು ಫಿಲ್ಮು ನನ್ನ ಜನಕಲ್ನ ಕೈ ಟುಪ್ಪುಂಡು ದಯಪಂಡ ಇತ್ತ ತೂಯಿನಕುಲು ಪೋದು ಅಂತ ಪ್ರಚಾರ ಮಲ್ತಿರ್ದಂಡ ಈ ಫಿಲ್ಮು ಕೂಡ ಜನಕುಲು ಅಂತ ಬರ್ಪೇರು ಅದಕ್ಕೋಸ್ಕರ ಮಾತಿರಲ್ಲ ಜನಕಲ್ನ ಬಾಯಿಡ್ದೆ ನನ್ನಂತ ಎಂತೂ ಪ್ಲಕ್ಸ್ ಪಾಡ್ರೆ ಅಂತೂ ಇಜ್ಜಿ ಇಂಚನೆ ಮೀಡಿಯಾದ ಮುಖಾಂತರನೇ ಪೋಡತ್ತೆ ಜನಕ್ಲಿಗೆ ಮಾತಿರಲ್ಲ ಯಾನು ಈತೆ ಪನ್ಪಿನಿ ದಾದ ಬಣ್ಣ ನಿಕ್ಲ ಇನ್ಸ್ಟಾಗ್ರಾಮ್ ಆಡ ಆತನ ಫೇಸ್ಬುಕ್ಕು ಸೋಷಿಯಲ್ ಮೀಡಿಯಾಡ್ ನಿಕ್ಲು ಫಿಲ್ಮು ತೂಯಿನತ್ತ ಬಗ್ಗೆ ಬರೆದು ಪಾಡ್ಲಿ ಆತೆ ಥ್ಯಾಂಕ್ ಯು ಅಣ್ಣ ಥ್ಯಾಂಕ್ ಯು. ಎಸ್ ನಿಗುಲ್ ತೂವೊಂದುಲ್ಲರು ಉಡುಪಿದ ಕಲ್ಪನಾ ಚಿತ್ರಮಂದಿರದ್ದು ನಮ್ಮ ಉಡುಪಿದ ಜಾತಾ ಪೋದು ಬತ್ತಡು 4 ಗಂಟೆದ ಶೋ ಮುಲ್ಪ ಹೌಸ್ಫುಲ್ ಆದಿತ್ತಂಡು ಸಿನಿಮಾದು ಇನ್ನಂಚಿನ ವೀಕ್ಷಕರು ಚಿತ್ರಮಂದಿರದ ಪಿದೈ ಸೇರಿದಿತ್ತೇರು ಎಂಕ್ ಒಂಜಿ 10 ವರ್ಷದ ಪಿರವು ಒಂಜಿ ಕೆಲವೊಂಜಿ ಬ್ಲಾಕ್ ಬಸ್ಟರ್ ಸಿನಿಮಾಲೆಗೆ ಜನ ಸೇರುವಂತಿನಂಚಿನ ಒಂಜಿ ನೆನಪು ಕೂಡ ಮರುಕಳಿಸಿನದು ಪನಲ್ಲಿ 1,000 ಮಿತ್ತು ಜನ ಪಂಡ ಆಲ್ರೆಡಿ ಆಜಿನೂದು ಜನ ಪಿದೈ ಬತ್ತಿತ್ತೇರು ಆಜಿನೂದು ಜನ ಉಲೈ ಪೋಯರೆ ರೆಡಿ ಆದಿತ್ತೇರು ಆ ಒಂಜಿ ಸನ್ನಿವೇಶ ಮುಲ್ಪ ಸೃಷ್ಟಿ ಆಂಡ್ ಸಿನಿಮಾದು ಇನ್ನಕ್ಕೂ ದಾದ ಪಂಡಿರಿಂದ ಕೇಂಡರು ಒಂದು ಉಡುಪಿದ ಜನತದ ನೇರವಾಗಿ ನಂಚಿನ ರಿವ್ಯೂ 90 ml ಸಿನಿಮಾ ನಿಖಿನ ಕೈತಲ್ದ ಥಿಯೇಟರ್ ಪೋದು ತೂಲೆ ಸಪೋರ್ಟ್ ಮನ್ಪುಲೆ. ನಮಸ್ಕಾರ, ಥ್ಯಾಂಕ್ ಯು ಸೋ ಮಚ್.